ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು BK ಕ್ರಿಶ್ಚಿಯನ್ ಯೂಟ್ಯೂಬ್ ಚಾನಲ್. ಮಾತ್ರೆಗಳ ನಮಸ್ಕಾರ. ಎಂಚೊಲ್ಲರ ಮಾತೆರ್ಲ ಇನಿ ಎಂಕ್ಲು ಮಾತೆರ್ಲ ಸೇರ್ದು ಫ್ಯಾಮಿಲಿ ಸಮೇತ ನಮ್ಮ ಕಾಂತಾರ ಮೂವಿ ತುಯ್ಯರ ಪೋಂದುಲ್ಲ ಅಂಚನೆ ಐತ ಒಟ್ಟಿಗೆ ಕೆಲವು ಒಂದೆರಡು ದೇವಸ್ಥಾನಗಳ ಪೋಯರುಂಡು. ಅಂಚ ಜಪ್ಪು ಬೊಕ್ಕ ಒಂಜಿ ಕುದ್ರೊಳ್ಳಿ ದೇವಸ್ಥಾನ ಪೋಗೋಡು ಮಂಜಿ ಪ್ಲ್ಯಾನ್ ಉಂಡು. ಅಂಚ ಅಂಚ ಇತ್ತೆ ಪಿದಾಡೊಂದುಲ್ಲ ಪೂರ ರೆಡಿ ಆಯ್ರಿ. ಅಂಚ ರೆಡಿ ಆದಿತ್ತೆ ನನ್ನ ಸೀದಾ ನಮ್ಮ ಕುಡ್ಲಾಗ್ ಬರೋದಲ್ಲ ಒಟ್ಟಿಗೆ ಧನು ಜಾಯಿನ್ ಆಪೇರು ನಮ್ಮ ಹೊಸಂಗಡ್ಡು. ಅಂಚ ರೆಡಿ ಆದೇರಿ ಪೂರ್ವಿಕ್ ಬತ್ತಿ ಪೂರ್ವಿಕ್ನ ಅಮ್ಮೇರು ಬರೋದಿಲ್ಲ ಸುರುಪು ನಂತರ ಪೂರ್ವಿಕ್ ಬಾಲ ಬಾಲ ಬೇಗ ಅಲ್ಲ ಫುಲ್ ಫ್ಯಾಮಿಲಿ ಇನ್ನು ಒಂಜಿ ಅಂಕಲ್ ಒಂಜಿ ಫಿಲ್ಮ್ ತೀಯರ ಪೋಂದಲ್ಲ ನಮ್ಮ ತುಳುನಾಡು ಬಾರಿ ಒಂಜಿ ಪುದರ್ ಮಲ್ತೊಂದು ಪುನಂಜಿ ಫಿಲ್ಮು ಒಂಜಿ ಕನ್ನಡ ಫಿಲ್ಮು ರಿಷಬ್ ಶೆಟ್ಟಿ ಡೈರೆಕ್ಷನ್ ಬರ್ಪುಣಂಚಿನ ಒಂಜಿ ಹೊಂಬಾಳೆ ಫಿಲ್ಮ್ಸ್ ದಾಕಲ್ನ ಕಾಂತಾರ ಪನ್ಪುಣಂಚಿನ ಮೂವಿ. ಏರುಂಬೆ ನೀನು ಅವನೇ ಕಟ್ಟು ತೆಂಗಿನ ಒಂದು ಪುಟ್ಟೆ ಪುಟ್ಟೆ ಆಡು ಸೈಡ್ ಓಡದ ಪುಟ್ಟೆ ಆಡು आता फोरेक दूर बिदाडनी ಕಾಂತಾರಗ ಅಂದ ದಾದ ಗೊತ್ತು ನಾ ಕಾಂತಾರ ಬಂಡ ಎಂಜಿನ ಪಿಕ್ಚರ ಏರ್ನ ಪಿಕ್ಚರ್ ಏರ್ನ ಅಂತ ಅಂತ ರಿಷಬ್ ಶೆಟ್ಟಿ அந்த மாமு ரிஷப் ஷெட்டிக்கு ரிஷப் மாமா ಚಾ ಎಂಕಲ್ ಮಾತೆರ್ಲ ಒಂಜಿ ಫಿಲ್ಮ್ಗೆ ಪೋಂದುಲ್ಲ ಕಾಂತಾರ ಪನ್ಪಿನಂಚಿನ ಒಂಜಿ ಫಿಲ್ಮು ನಮ್ಮ ಇಡೀ ಇತ್ತೆ ವರ್ಲ್ಡ್ ಸಾಧಾರಣ ಎಡ್ಡೆ ಪುದ್ದಾರ್ ಮಲ್ತೊಂದುಂಡು. ಅಂಚನೆ ನಮ್ಮ ಒಂಜಿ ತಿಂಗಳದ ವರ್ಕ್ ಲೈಕ್ ಮಲ್ತಿತ್ತ ಬಣ್ಣಗ ಪೂಜಾರ್ಕಣ ಲೇಟ್ ಆಪುಂಡ ಬರ್ಲಿಲ್ಲ ಬಂದು ನಮ್ಮ ಧನು ಬ್ರೋ ಬರ್ತೇವೆ. ಧನು ಬ್ರೋ ಹಾಯ್ ಧನು ಬ್ರೋ ಹಾಯ್ ಹೌ ಆರ್ ಯು ಫೈನ್ ಫೈನ್ ಧನು ಕೊಟ್ಟು ಶರಣಿ ಬಾರೆ ಮಗ ಬಕ ವಿಶೇಷ ಧನು ವಿಶೇಷ ಬನೋಡು ಈ ಬನೋಡು ನಮ್ಮದ ಲೆಗ್ ಚಾ ಬರಿಯಲ್ಲ ದಾರ ದೋಸೆ ಚಿಕ್ಕರಕಿನಿ ದರ್ಜಾಗಿನಿ ಒಂದು ಅವಳು ಜಡಬೇಕಾದ ಉಮಿಲಿ ಮೂಲತ್ತು ಮಗ ಜೋಲ್ ಬಸ್ಸ ಬರಲು ಬಸ್ಸ ಓಪರ್ನ ಪೋಲೆ ಮೇರೆ ಒಂದು ಇಂಡಿಕೇಟರ್ ಬಾಡ್ಲೆ ಪೋಲೆ ಇದು ಇಂಡಿಕೇಟರ್ ಲಜ್ಜಿ ಸಾವಲ ಮಾಮ ಸುರು ಅದೇ ಪಿಕ್ಚರ್ ಪೋಪುನಿ ಸುರು ಸುರು ಓಡೆ ಸುರು ಓದ್ತೇನೆ ಓದ್ತೀರಾ ಯಾಕೆ ಓದ್ತೀರಿ ಸರಿ ಓದಲ್ಲ ಏ ಸಮಯ ಅಂದು ಲವ್ ಓದ್ತೀರಿ ಏ ತೋರಿಸೋದು ಬಕ್ಕ ಬಕ್ಕ ಮಾಮನೊಟ್ಟಿಗೆ ಎಲ್ಲ ಕೊಟ್ಲ ಓದ್ತಿ ಮಾಮನೊಟ್ಟಿಗೆ ಯಾವ ಪಿಕ್ಚರ್ ಗೊತ್ತೀನಿ ನಾನು ತುಂಬ ಲವ್ ಪಿಕ್ಚರ್లో ಒಂದು ಪಿಕ್ಚರ್లో ನಾನು ಓದ್ತೆ ಇಜ್ಜಿ ನಾನು ಒಂದು ಪಿಕ್ಚರ್ ಗೊತ್ತೆ ಅಲೆ ಮಾಮ ಕಾಲೇಜ್ ಡೇಸ್ ಇಡುಗೆ ತೊಕ್ಕೊಟ್ಟು ಅಂಚಿನ ನಾನು ನನ್ನ ಹೆಂಡತಿ ನನ್ನ ಕನಸು ನಾನು ನನ್ನ ಹೆಂಡತಿ ರವಿಚಂದ್ರನ ಅವು ಬಾಂಬೆ ಪಲ್ಲೆ ತೊಂದರೆ ಅವಾಯೇ ಮೈತಿನಿ ಸದೇ
ಅಲ್ಲ ತಂಬೋತಿನ ಮಾಮೂಲ ತಂಬೋಡಿತ್ತನೆ ಬೈದೇರಿ ನಾಯಿ ದೊಡ್ಸವ್ನಾಯಿ ಅಂಚಂಡಲ ಇರೋ ಒಂಜಿ ಪಿಕ್ಚರಿಗೆ ಪೋಯರತ್ತ ಮಾಮನೊಟ್ಟಿಗೆ ಬಯ್ಯ ಬೇಲದ ಒಂಜಿ ಪಿಕ್ಚರ್ ಗೊತ್ತಾ ಆಫ್ಟರ್ ಅ ಲಾಂಗ್ ಟೈಮ್ ಬಾರಿ ಅಂಜಿ ಮಲ್ಲ ಸಂಗತಿ ಮದಿವಾಯಿಗೆ ಪೋತನಂಡ ಅವು ಸಮಯದ ಬೊಕ್ಕ ಡೈರೆಕ್ಟ್ ಕಾಂತಾರ ತೀರೆ ಇವ್ರಿ ಪಿಕ್ಚರ್ ಅವಳ ಬಿಗ್ ಸಿನಿಮಾಗ ಪೋಂದಿಲ್ಲ ಲೆಕ್ಕಡೆ ರಿಸೆಪ್ಷನ್ ಗೆ ಮಾತಾಡಿದ ಅವಾರ್ಡ್ ಕೊರೊಚ್ಚ ಮೇರೆಗೆ ನೀ ಬರೋದ ಕಾದಂಬರಿ ಅದ ಒಟ್ಟು ನೀ ಬರೋದ ಕಾದಂಬರಿಗೆ ಪೋತನಿ ಅದ ಯಾವತ್ತೀಜಿ ಲೆಕ್ಕಡೆ ಟಿವಿ ಜೂತೆ ರಿಸೆಪ್ಷನ್ ಗೆ ಮಾತಾಡಿದ ಅವಾರ್ಡ್ ಕೊರಪಾಡು ಕಾಂತಾರ ಫಿಲ್ಮ್ ಏತ ವರ್ಷದಿಂದ ತೂವಾದ ನಂಚಿನೊಂಜಿ ಪೊಂಜೋನೊಂಜಿ ಕಾಂತಾರ ಫಿಲ್ಮ್ ಬರ್ಪಲೆಗ ಮಲ್ತಿಜ ಥಿಯೇಟರ್ ಗೆ ಅವು ಯಪ್ಪ ಮತ್ತೆ ನೋಡ್ಸನ ಓಡನೆ ಹೋಗ್ಕ ಹಾ ಹೋದಲ್ಲ ಹೋದಲ್ಕನ ಕಾಸುಂಡದ ಬರ್ಸು ದಾನದಂಡದ ಇರೆಂತ ಫೋನಾಗ ATM ಹೋದ್ ಬರ್ತೀನಂತ ಕಾರ್ ಡೇ ಮುಂದೆ ಕೊಟ್ಟೆ ఎత్తుమే కాంతార ఎత్తున్నా రకమే నేను కాసు కొని నిన్ను ನನ್ನ ಕಾಡದವಲೇ ಹೋಯನ ಸಾರಿ చెప్తారు ಗೊತ್ತಾನದ ಪೂರಿ ನನ್ನ ಕಾಡದವಲೇ ಹೋಪನಿ ಜಾಗ್ರತೆ ಮುಳ್ಳು ಮಾತಪ್ಪುಂಡು ಸೈಡ್ ಇದೆ ಕಾರ್ ಇದೆ ನಿಮ್ಮೂಲ್ ಪಾರ್ಕಿಂಗ್ ಮಾಡ್ತಾರೆ ಮೂಲ್ ಪಾರ್ಕಿಂಗ್ ಅನ್ಪೊಲೆತ್ತೆ ಓಕೆ ಗಾಯ್ಸ್ ನಮ್ಮ ಇತ್ತೆ ಥಿಯೇಟ್ರಿಗೆ ಬತ್ತ ಥಿಯೇಟ್ರಿಗೆ ಹತ್ತಿ ಪಾರ್ಕಿಂಗ್ ಎರಡಲ್ಲ ಕಾಂತಾರ ಫಿಲ್ಮು ಥಿಯೇರೆ ಪೋಂದಲ್ಲ ಕಾಂತಾರ ಒಂದು ದಂತಕತೆ ಅಂಚ ಈ ದಂತಕತೆಗೆ ನಮ್ಮ ಫುಲ್ಲು ಫ್ಯಾಮಿಲಿ ತೊಂದು ಬೈದ ಫಸ್ಟ್ ಟೈಮು ಫುಲ್ ಫ್ಯಾಮಿಲಿ ಅಮ್ಮಲ ಮಾತ ಬರೋದು ಕೊನೆ ಫಸ್ಟ್ ಟೈಮು ಅಮ್ಮ ಒಂಜಿ 25 ವರ್ಷನಿಗೆ ಪಿಕ್ಚರ್ದು ಅಂದೆ ಚೈತ್ರ ಮಸ್ತ್ ಜನ ಪೂರ್ವಿಕ್ ಆಮೇಲೆ ಫಸ್ಟ್ ಟೈಮು ಸೀರೆ ಪಿಕ್ಚರ್ ಎಲ್ಲರ ಮನೆಗೆ ಅಮ್ಮ ವೈದ್ಯರ ಬಲ ಸೆಕೆಂಡ್ ಫ್ಲೋರ್ ಸೆಕೆಂಡ್ ಫ್ಲೋರ್ ತಪ್ಪಿದೆ ಅಲ್ಲ ತೋತಾಪುರಿ ಬೈದನು ತೋತಾಪುರಿ ಅವಲ್ಲ ಇನ್ನೇ ರಿಲೀಸ್ ಆಯ್ತಾ ಜಗ್ಗೇಸ್ ಇನ್ನೆಷ್ಟು ಪಾಡ್ ಬಿಸಿ ಓಕೆ ಬಿಸಿಯಾ ಡ್ಯೂಟಿ ಬಿಸಿಯಾ ಚಿಕ್ಕವಲ್ಲಿ ಚಿಕ್ಕ ನಮ್ಮ ಬಿಗ್ ಸಿನಿಮಾಸ್ ವರ್ಕ್ ಮಾಡ್ಕೊಂಡು ಅಂಚ ಫುಲ್ ಬಿಸಿಗೆ ಬಟ್ ಹಿಂಗೆ ಆಡಿಯನ್ಸ್ ಲೈ ಪೋಯರ ಓಕೆ ನಾಮೈತ ಕಾಂತಾರ ತುಯ್ಯಾರ ಲೈನ್ದಲ್ಲಿ ಹೋಗ್ಗುನೇನೆ ಮಿತ್ತಿರಿ ಗೋಲ್ಡು ಕಾಂತಾರ ತುಯ್ಯಾರ ಪಿದಾಡಿನಿ ಒಗ್ಗೊಂದಲ್ಲ ಸ್ಟಾರ್ಟ್ ಆತಿಜಿ ಫಸ್ಟ್ಗೆ ಎತ್ತಿ ಅವು ನಮ್ಮ ಚಾನ್ಸ್ Please rise in honor of Indian National Anthem. जनगण मन अधिनायक जय हे भारत भाग्य विधाता ಖೇಣಿ ಗುಟ್ಕಾ ತಂಬಾಕು ಜರ್ದಾ ಪಾನ್ ಮಸಾಲ ನಿಮ್ಮ ಬದುಕನ್ನು ನಾಶ ಮಾಡುತ್ತವೆ. ಗೊತ್ತಾನದ ವಿಡಿಯೋ ಬರೋ ಇದರ ಪರಿಣಾಮದಿಂದಾಗಿ
ಓಕೆ ಗಾಯ್ಸ್ ನಮ್ಮ ಕಾಂತಾರ ತೂದು ಬಿದೆ ಬತ್ತ ಒಂಜಿ ಆಸಮ್ ಫಿಲ್ಮ್ ಮಾತೆರ್ಲ ತೂವಡೆ ಮಸ್ಟ್ ವಾಚ್ ಎಡ್ಡ ಫಿಲ್ಮು ಕಾಂತಾರ ಭಯಂಕರ ಮಲ್ದೆರು ನಮ್ಮ ಕೊಂಚ ಬಾರಿ ಖುಷಿ ಉಂಟು ಫಿಲ್ಮ್ ತೋದು ನಮ್ಮ ತುಳುನಾಡದ ಒಂಜಿ ಸಂಸ್ಕೃತಿನ ಬಿಂಬಿಸವನಂಚಿನ ಒಂಜಿ ಕೋಲ ನೇಮ ಕಂಬಳ ಪೂರಲುಂಡು ಅವನಂಜಿ ಬಿಂಬಿಸವನಂಚಿನ ಒಂಜಿ ಫಿಲ್ಮು ಬೈದಂಡು ಇಂಚ ಮಾತ ಫ್ಯಾಮಿಲಿ ಲೆಕ್ಕ ತುಯ್ಯರು ಬಡ ವಾಂಡಲ ಬಡ ಆಂದು ಲೆಕ್ಕೊಲ್ಲೆ ಅಮ್ಮಗ ಬಡ ಅಂತಡ ಯಾಪ ಐಡ್ದಕ್ಕೆ ಇಜ್ಜದ ಐಡ್ದಕ್ಕ ಪೋಯ್ಜ ಬಡ ಉಗುರ ಎಂಚಾತನ ಪಿಕ್ಚರ್ ಸೂಪರ್ ಯೋಣ ಜಗಬೋಮ పొడిగాదనా ఎంచాండి మూవీ ఎంచాండి ಸೂಪರ್ ಆತನ್ ಫಸ್ಟ್ ಮಾಮಗೆ ಎಂಚಾಂಡನ್ಕೆ ಎಂಚಾತನ್ ಮಾಮ ಮೂವಿ ಕ್ಲೈಮ್ಯಾಕ್ಸ್ ಅಂತೂ ಹೋಲ್ ಮೂವಿ ಫ್ಯಾಂಟಾಸ್ಟಿಕ್ ಎನ್ನ ಆಕ್ಟಿಂಗ್ ಎಂಚಾತನ ಇದು ಎನ್ನ ಆಕ್ಟಿಂಗ್ ಸ್ಪೀಚ್ಲೆಸ್ ಯಾನ್ ಗಾಡಿಂದ ಅವಿ ಕ್ಯಾನ್ ಸ್ಪೀಚ್ ಬಾತ್ ಸ್ಪೀಚ್ಲೆಸ್ ಎನ್ನ ಆಕ್ಟಿಂಗ್ ಲ ಸ್ಪೀಚ್ಲೆಸ್ ಇತ್ತು ಓಲಿ ಓಲಿ ಆ ಪಿರವತ್ ಬಾಬಾ ಎಗುರು ಗೋಲ್ ಬಿರಾಡ್ ಗಾಡಿ ಭಯಂಕರ ಬೊಕ್ಕ ಬೇಟೆದಾದಿತ್ತೇನು ಮಾಮ ಬೇಟೆ ಬೊಕ್ಕದೆ ನೇತ ಮಜಡ್ಡಾದ ನೇಮ ಮತ್ತು ಸೋಕಾತನು ಕಷ್ಟ ಅದನ್ನು ಎಷ್ಟು ಭಯಂಕರ ಪೋಡಿಯರ ಅದು ಓಡಿದ ಓಡಿರೋದನ್ನ ನಮ್ಮ ಮನೆ ಯಾನ್ ಪೋಡಿಯರ 2 ಸಲ ಅವು ಒಂಜಿ ಜೈಲಡ್ ಬರ್ತಿದ್ದ ಒಂಜಿ ಬರ್ಪುಣದ ದೈವದ ಅವು ಒಂಜಿ ಪೋಡಿಯ ಜೀವದ ಒಂಜಿ ಸಯಾದ ಅಂಚ ಅದು ಆಯ್ ಮನ್ಪೆರಲಿತ್ತೆ ನಾನು ಆಯ್ದು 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 ನೋಡು ಲಾಸ್ಟ್ ಕಾಂಡು ನಿಜರು ಪಡ್ತೋ ಜಾಯಿನಿ ಆಪುಂಡು ಮಂಚ ಮಂತನಾಗ ಅಂಚೆ ನಾವುಡು ದೈವದ ಕಲೆ ಪೋಡಿಗೆ ನಂಬಿಕೆ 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 ಬೇಡ ನೇಮ ಕಟ್ಟಿಂದೆ ಕಟ್ಟಲ ಕಣ್ಪೆರದ ಮತ್ತ ಕಟ್ಟಲಗಲೇ ಕಣ್ಪೆರದ ಕಟ್ಟುಮುಡಿ ಸೌದ ಜನತಾ ಡಿಲಕ್ಸ್ ಹೋಟೆಲ್ಗೆ ಬರ್ತೀವಿ ನಮ್ಮ ಇನ್ನು ಏರ್ನ ನಿನ್ನ ಏರ್ನ ಕುಟುಂಬದಾರಿ ಕುಟುಂಬದಾರನ ಎನ್ನ ಪುದರ್ನ ಗೊತ್ತು ಮಾಮಣ್ಣನಿಗೆ ಮೇರ್ನ ಮಾಮಣ್ಣನಿಗೆ ಎದುರುಳ್ಳಿ ಮಾಮು ಇರ್ನಾಗೆ ಮಾಮು ದಾಲೆಚ್ ಇಸೆ ಪದಂ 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 ಅರೆ ಅಂತ ಪನ್ನೆ ಎಂಗಲ್ಲ ಎನ್ನ ಮನ್ ಶಾರ್ಟ್ಸ್ ಎಂಕಲ್ ಪೋಪನ ಬರ ಇನ್ನ ಹೋಟೆಲ್ಗೆ ಯಾನು ಯಾನ ಬರ್ರವಲ್ಯಾ ತುಲೆ ಗೈಸ್ ನನ್ನ ಬುರ್ದಕ್ಕುಲ್ ಮಲ್ಲ ರಾಜರೋಷಡ್ ಪೋಂದುಲ್ಲೆ ತುಲೆಗೆ ತುಲೆ ಅಂಚ ಜನತ ರಿಲ್ಯಾಕ್ಸ್ಡ್ ಒಂಜಿ ವನಸ ಉಂಟು ಬಾರಿ ಗೌಜಿದ ವನಸ್ ಪೂರ ಒಂಜೊಂಜಿ ಕೆಜಿ ಜಾಸ್ತಿ ಆಯ್ರು ತಿಂದದಿತ್ತೆ ಅಯ್ಯೋ ನಾನು 49 ಇತ್ತನೆ ಅತಿ 50 ಆಜಿ ಕೆಜಿ ಅಮ್ಮ ಆಯ್ತು 50 ಕೆಜಿ ಓ ಬರ್ತಿ ಶತಕ ಅರ್ಧ ಶತಕ ಓಕೆ ಗಾಯ್ಸ್ ನಮ್ಮ ಅಂಚ ಕಾಂತಾರ ಮೂವಿ ಮಾತ ತೂದು ಇಲ್ಲಡೆ ಬತ್ತೇನು ಅವಾಗ ನಾನು ತೂಯಿ ಬೊಕ್ಕ ಕಾಂತಾರ ಮೂವಿದ ಬಗ್ಗೆ ಒಂಜಾತ್ ರಿವ್ಯೂ ಕೊರಡು ಪಂಡದು ಈ ವಿಡಿಯೋ ಮಲ್ತೊಂದುಲ್ಲೆ ಆಯ್ತ ಕಂಟಿನ್ಯೂಷನ್ ಮೂವಿ ತೂಯೆ ವರ್ಕ್ ಮಾತ ಆಸ ಮಾತಂಡು ಒಂಜಿ ಕ್ಯಾಮ್ರಾ ವರ್ಕ್ ಆವಡು ಮ್ಯೂಸಿಕ್ ವರ್ಕ್ ಆವಡು ಅಂಚನೆ ರಿಸೆಪ್ಷನ್ ಆ್ಯಕ್ಟಿಂಗ್ ಆವಡು ಡೈರೆಕ್ಷನ್ ಆವಡು ಪ್ರತಿ ಒಂಜಿಲ ಓಲ ದೂರ ಎಜ್ಜಿ ಕಾಮಿಡಿ ಆವಡು
ಪ್ರತಿ ಒಂಜಿಲ ಯಾನು ತೂಯಿನ ಮಟ್ಟಿಗೆ ಭಾರಿ ಶೋಕದ ಒಂಜಿ ಮೂವಿ. ಪಗ ನಮ್ಮ ಒಂಜಿ ತುಳುನಾಡದ ಸಂಸ್ಕೃತಿನ ಬಿಂಬಿಸವನಂಚಿನ ಮಸ್ತ್ ಎಲಿಮೆಂಟ್ಸ್ ಐಟ್ ಉಂಡು. ಅವಾಗ ಮಾತೆರ್ಲ ಪೋದು ಮೂವಿನ ತೂಲೆ ನಮ್ಮೊಂಜಿ ತುಳುನಾಡುಗೊಂಜಿ ಪೆರ್ಮೆ ಅಂದ ಪನೊಲಿ. ಬೊಕ್ಕೊಂಜಿ ವಿಷಯದಾದ ಪನ್ನಾಗ ಇಂಕೊಂಜಿ ಖುಷಿದಾದ ಪನ್ನಾಗ ನೆತ್ತೊಂಜಿ ಫಸ್ಟ್ ಶೆಡ್ಯೂಲ್ಡು ಯಾನ್ಲ ಒಂಜಿ ಎಲ್ಲಿಯ ವರ್ಕ್ ಮಲ್ತದಿತ್ತೆ ನೆಟ್ ಒಂಜಿ ಸ್ಟಿಲ್ ಫೋಟೋಗ್ರಾಫರ್ ಪ್ಲಸ್ ಒಂಜಿ ಆಯ್ತಾ ಮೇಕಿಂಗ್ ವೀಡಿಯೋಸ್ ಮಲ್ದೆಪ್ಪೆರೆ ನಾನು ಇತ್ತೆ ಕಾಂತಾರ ಸೆಟ್ಡುಲ್ಲೆ ಕಾಂತಾರ ಮೂವಿದ ಸ್ಟಿಲ್ ಮೇಕಿಂಗ್ ವಿಡಿಯೋ ಅಂಚನೆ ಮೇಕಿಂಗ್ ಸ್ಟಿಲ್ಸ್ ಮಲ್ದೆಪ್ಪನ ಸೆಟ್ ಅಂಚ ಅಂಚ ಮೂಲು ಉಲ್ಲ ಅಂಚ ಈ ಲೊಕೇಶನ್ ಒಂದು 4th ಡೇ ಶೂಟು ಎಲ್ಲ ಒಂದು 3 ತಿಂಗಳ ವರ್ಕ್ ಉಂಟು. ಸಾಂಗ್ ಬಾಡ್ಲೆ ಕಾನನದ ಒಳಗೆ ಯಾನ್ ಉಪ್ಪುನಗ ಯಾನ್ ಅಲ್ಪ ಉಪ್ಪುನಗ ಮಸ್ತ್ ಶೂಟ್ ಆಯ್ನಂಚಿನ ಸೀನ್ಸ್ ಮಾತಿತ್ತನು ಅವಾಗ ಏನಂಕ್ ಸ್ಕ್ರೀನ್ ತೂನಾಗ ಮಸ್ತ್ ಖುಷಿ ಆವಂದಿತ್ತನು ಯಾನ್ ಉಪ್ಪುನಾಗ ಒಂದು ಅಲ್ಪನೆ ಆತಿನತ್ತ ಪಂಡ್ಪಣಿ ಮಸ್ತ್ ಖುಷಿ ಆವಂದಿತ್ತನು ಬೊಕ್ಕ ನಮಕ್ ಫಸ್ಟ್ ಶೆಡ್ಯೂಲ್ಡ್ ಮಾತ್ರ ಐಟ್ ವರ್ಕ್ ಮಲ್ಪೆರಾಂಡ್ ಸೆಕೆಂಡ್ ಶೆಡ್ಯೂಲ್ಗೂ ನಮಕ್ ಪೋಯರಾಯ್ಜಿ ಕಾರಣ ಅಂತಾರ ನಮ್ಮ ಒಂಜಿ ಬ್ಯಾಡ್ ಲಕ್ ಅಂತ ಬಂದ್ಲಿದೆ ಪಂಡ ಸೆಕೆಂಡ್ ಶೆಡ್ಯೂಲ್ಗಾನಾಗ ಎನ್ನ ಮದುವೆ ಫಿಕ್ಸ್ ಆದಿತ್ತಂಡು ಎಂಕ್ ಮದಿಮೆದ ಮುಲ್ಪ ತಯಾರಿ ಪ್ಲಸ್ ಇಲ್ಲದ ಬೇಲೆ ಪ್ಲಸ್ ಮದಿಮೆದ ಡೇಟ್ ಮತ್ತು ಕೈತಲ್ ಬತ್ತ ನಡೆದವರ ಎಂಕೈಕ್ ಸೆಕೆಂಡ್ ಶೆಡ್ಯೂಲ್ ಹಿಡಿದು ಜಾಯಿನ್ ಆಯ್ರ ಆಯ್ಜಿ ಒಂಜಿ ಎಡ್ಡೆ ಆಪರ್ಚುನಿಟಿ ಮಿಸ್ ಆಂಡ್ ಮಸ್ತ್ ಬೇಜಾರುಂಡು ಮನಸ್ಸು ಬಟ್ ದಾಲ ಮಲ್ಪೆರ ಆಪಿಜಿ ಒಂಜೊಂಜಿ ಟೈಮ್ ಅಂಚೊಪ್ಪುಂಡು ದಾಲ ಮಲ್ಪೆರ ಆಪಿಜಿ ಅಂಚ ಇತ್ತುದು ನಲ್ಲೊಂಜಾತ ಎಡ್ಡೆ ಸ್ನ್ಯಾಪ್ಸ್ ದೈದುಲಿ ಪಂಡ ಎಂಕ್ ಇತ್ತ ಆವೊಂದಿದ್ದು ಪಂಡ ನಲ್ಲೊಂಜಿ ಎಡ್ಡೆ ಸ್ನ್ಯಾಪ್ಸ್ ತಿಕ್ಕುದು ಪಂಡ ಇತ್ತ ಆಲ್ಮೋಸ್ಟ್ ಎತ್ತನೇಟೆ ನಮ್ಮ ಒಂಜಿ ಫೋಟೋಸ್ ಮತ್ತು ಸೆಲೆಕ್ಟ್ ಆದ ಪೋಸ್ಟರ್ ಪುರ ಆದಿತ್ತು ಆಂಡಲ ನಲ್ಲ ಲಾಸ್ಟ್ ಮೊಟ್ಟ ಎಂಡಿಗೆ ಇತ್ತು ನನ್ನ ಐಟ್ ಸೀನ್ಸ್ ಮತ್ತು ತೂನಾಗ ಹೆಂಗೆ ಆವೊಂದಿತ್ತು ಇಂಚು ಇಂಚಿನ ಎಡ್ಡೆ ಸ್ನ್ಯಾಪ್ಸ್ ದೈದುಲಿ ಪಂದು ಮನಸ್ಸು ಆವೊಂದುಂಡು ಅಂಚ ಬಟ್ ನಮ್ಮ ಬ್ಯಾಡ್ ಲಕ್ ಅಂತ ಪಾನೊಲಿ ಎನಿವೇ ಬಟ್ ನಾನೊಂಜಿ ಪಾನೊಂಜಿ ಆಪರ್ಚುನಿಟಿ ಎಡ್ಡೆ ತಿಕ್ಕು ಪನ್ಪುನ ಒಂಜಿ ನಮ್ಮ ಒಂಜಿ ಮನಸ್ಸು ಒಂಜಿ ಆಸೆ ಆತೆ ತಿಕ್ಕು ನಮಕ್ ಅಂಚಿನ ಯೋಗ ಇತ್ತು ನಾನು ಸರ್ತಿ ವರ್ಕ್ ಮಲ್ಪರೆ ತಿಕ್ಕು ಬಟ್ ವರ್ಕ್ ಹಿಂಗೆ ಮಸ್ತ್ ಖುಷಿ ಅನ್ನೋದೆ ಪಂಡ ಯಾನ್ ಅವ್ರು ಸ್ಪಾಟ್ ಇತ್ತನೆ ಅನ್ನೆತ್ತ ಬಗ್ಗೆ ಪನೋಡೆ ಅನ್ನೋದೆ ಪಂಡ ಒಂದು ಸಿಂಪಲ್ ಆದ ಮುಗಿತು ನಂಚಿನ ಒಂಜಿ ಮೂವಿ ಎತ್ತು ಒಂಜಿ 30 ದಿನಟ್ಟು ಮತ್ತು ಮುಗಿತಿನ ಹತ್ತು ಮಸ್ತ್ ಲಾಂಗ್ ಟರ್ಮ್ ಒಂಜಿ 70-80 ಡೇಸ್ ಅಂಚದನ್ನು ಶೂಟ್ ಮಾಡಿದೇರು ಬಟ್ ಒಂಜೊಂಜಿ ದಿನಲ ಮಸ್ತ್ ಬಂಗ ಬತ್ತೆ ಶೂಟ್ ಮಾಡಿದೇರು ಎಂಕವು ಯಾನ್ ಎದುರು ಕಣ್ಣಾರೆ ತೂಯಿನ ಹಿಡ್ದವರೆ ಹೆಂಗೆ ಅನ್ಕೊಂಡು ದಾಲ ಒಂಜೊಂಜಿ ಸೀನ್ಸ್ಗಳ ಮಸ್ತ್ ಟೈಮ್ ದೆತ್ತೊಂದು ಮಸ್ತ್ ವರ್ಕ್ ಮಾಡ್ತದೆ ನೆಟ್ ನಮ್ಮ ಆ್ಯಕ್ಟರ್ಸ್ನಕ್ಲಿನ ಮಾತ್ರ ಆಯ್ತಾ ಪಿರೌಡ್ ಬೆಂತಿನಂಚಿನ ಮಸ್ತ್ ಟೆಕ್ನಿಷಿಯನ್ಸ್ ಉಳ್ಳೇರು ಒಂಜಿ ಆಯ್ತಾ ಸ್ಮೋಕ್ ಪಾಡ್ನಕ್ಲ ಅವಡು ಇಡೀ ಮೂವಿಗೆ ಬೊಕ್ಕ ಆಯ್ತಾ ಪಿರೌಡು ಸೆಟ್ ವರ್ಕ್ ದಾಕಲ ಅವಡು ಆರ್ಟ್ ವರ್ಕ್ ದಾಕಲ ಅವಡು ಒಂಜಿ ಬೊಕ್ಕ ನಮ್ಮ ಡ್ರೆಸ್ಸಿಂಗ್ ಮಾತ ಮಾಡ್ರೆ ಪೂರ ಆರ್ಟ್ ವರ್ಕ್ ಡೈಟ್ ಪೂರ ಬರ್ಕೊಂಡವು ಕಾಸ್ಟ್ಯೂಮ್ ಡಿಸೈನರ್ಸ್ ಮಾತ ಆಯ್ತಾ ಕಾಸ್ಟ್ಯೂಮ್ ದಾಕಲು ಮಾತ ಮಸ್ತ್ ಬಂಡ ಆತ್ತು ಬೇಲೆ ಎತ್ತನೆ ಇಟ್ಟು ಮಸ್ತ್ ಬೇಲೆ ಮಾಡ್ತೇವೆ ಕಾಡು ರಾತ್ರಿ ಅದು ಲೈಟಿಂಗ್ ಸೆಟ್ ಮಾಡ್ಕೊಣ ಮತ್ತು ಸುಲಭದ ವಿಷಯ ಇತ್ತು ಲೈಟಿಂಗ್ ಸೆಟ್ ಮಾಡ್ಬೋದು ಆಯ್ತು ಇಟ್ಟು ಬರ್ಸದ ಎಫೆಕ್ಟ್ ರೆಡಿ ಮಾಡಿದೆ ರಕ್ಲಿಗೆ ಅವು ಮತ್ತು ತೋನಾಗ ಮಸ್ತ್ ನಮಗೆ ಸೀನ್ ಸಿಂಪಲ್ ತೋಚಿಂಡವು ಓಕೆ ಸೀನ್ ಬೈ ಸೀನ್ ಪೋಪುಂಡು ಬಟ್ ಅವನೊಂದು ಸೀನ್ ಕ್ರಿಯೇಟ್ ಮಲ್ಪರೆ ಮಸ್ತ್ ಭಂಗ ಬೈದೇರು ಅವು ನಾನು ಕಣ್ಣಾರೆ ತೂಯಿನ ಅವು ಮಾತ ಒಂಜಿತ ಫೈಟ್ ಸೀನ್ ಒಂದು ಪನ್ಪರತೆ
ಅವು ಆ ಸೀನ್ ನನಗೆ ಇಜ್ಜಂಡೆ ಆ್ಯಕ್ಚುಲಿ ಬಟ್ ಹೆಂಗೆ ತೂನ ಗೊತ್ತಾಗ ನಾವುದೆಲ್ಲ ಒಂಜಿ ದಿನಟ್ಟು ಮಲ್ತು ಮುಗಿತಿನ ಫೈಟ್ ಸೀನ್ ಹತ್ತು ಈಗ ಸುಮಾರು ಒಂದು 4-5 ದಿನ ಬೇಲೆ ಹಾತನು ಒಂಜಿ ಫೈಟ್ ಸೀನ್ಗೆ ಅಂಚನೆ ಮಸ್ತ್ ಆ ಊರದ ಸೆಟ್ ಪೂರ ಸೆಟ್ ಪಾಡ್ದೀನಿ ಪ್ರತಿ ಒಂಜಿಲ್ಲ ಆ ಊರನ್ನೇ ಕ್ರಿಯೇಟ್ ಮಾಡ್ದೀನಿ ಹಾಕಲಿ ಅವಾಗ ಮಸ್ತ್ ಭಂಗ ಬೈದಿರು ಅವಾಗ ನಮಗೊಂಜಿ ಅಲ್ಪ ಲೈವ್ ಆದ ತೂದು ಕೂಡ ಸ್ಕ್ರೀನ್ಡ್ ತೂನಾಗ ಮಸ್ತ್ ಖುಷಿ ಆಂಡ್ ಮೂವಿ ಅವಾಗ ನೈತ ಬಗ್ಗೆ ಒಂಜಿ ರಿವ್ಯೂ ಅನ್ ಪನೋಡೆ ಪಂಡದೆ ನಮ್ಮ ಒಂದು ಚಾನಲ್ ಪನೋಡು ಪಂಡದೆ ಏನಿತ ಪನೊಂದು ಪುನಾತೆ ಆಲ್ಮೋಸ್ಟ್ ಮಾತ ವರ್ಕಲ್ಲ ಸೂಪರ್ ಬಾತಂಡು ಮಾತ ಜನಕ್ಕುಲ್ನ ಆಸೆ ತಲಕನೆ ಈ ಸರ್ತಿದ ನ್ಯಾಷನಲ್ ಅವಾರ್ಡ್ 100% ಅಥವಾ 99% ರಿಷಬ್ ಸರ್ಗೆ ಬರೋಡು ಇವನ್ ನಂಚಿನ ಆ್ಯಕ್ಟಿಂಗ್ಲ ಕೊಡ್ತೀರ ರೈಟ್ ಆತೊಂಜಿ ಫೈರ್ ಉಂಡ ಆ್ಯಕ್ಟಿಂಗ್ ರಿಷಬ್ ಸರ್ನ ಬಗ್ಗೆ ಪನ್ಪುನ ಎಡ್ಡೆ ಒಂಜಿ ಪರ್ಸನ್ ಪಂಡಾರು ಎಂಕ್ ನಮ್ಮ ಪಂಡ ಸ್ಕ್ರೀನ್ ತೂನಾಗ ಮಸ್ತ್ ಇಂಚ ತೋಜುವರ ಬಟ್ ಇಂಚ ಹಿಡ್ದುಲ ಎಡ್ಡೆ ಅಂದುಲ್ಲೇರು ಪಂಡ ಮಸ್ತ್ ಹ್ಯಾಪಿ ಆದಿ ಜಾಲಿ ಮಲ್ತೊಂದು ಪಂಡ ಬೇಲೆ ಐಕ್ ತಕ್ಕನೆ ಉಳ್ಳೇರು ಬಟ್ ಬಾಕಿತ್ನ ಟೈಮ್ ಹಿಡಿದೆಲ್ತೊಂದು ಪತ್ತೊಂದು ಜಾಲಿ ಮಲ್ತೊಂದು ಮತ್ತೊಪ್ಪೇರು ಬಟ್ ನಮ್ಮ ಕಾತ್ ಅಕ್ಕಡ ಅಂಚಿನ ಪಾತೇರ್ನ ಅಂಚಿನ ಒಂದು ತಿಕ್ಕಿಜಿದೆ ಬಟ್ ನಮ್ಮ ಕಾಲಿ ಒಂದು ಶೆಡ್ಯೂಲ್ ವರ್ಕ್ ಮಾಡ್ತೀನಿ ಟಾನ್ಲ ಪಾತೇರ್ದೇರು ಅಂಚತ್ತು ಬಟ್ ನಮಕ್ ಮಸ್ತ್ ಮಿಂಗಲಾಪನ ಅಂಚಿನ ಅವಕಾಶ ತಿಕ್ಕಿಜಿ ಸಡನ್ ಬೋದು ನಮಗೆ ಮಿಂಗಲ ಯಾರು ಲಾಪ ಚಾಕಲ್ ಹೊಂಟಿದೆ ಅಕ್ಕಲೊಂಜಿ ಒಂಜಿ ರೀತಿ ಡುಪ್ಪುನಾಗ ನಮಕ್ ಪೋದು ಅಂಚ ಬಟ್ ಬೇಲೆದನ್ನೇ ನಮ್ಮ ಬೇಲೆಡೆ ನಮ್ಮ ತಿಕ್ಕುನೆತ್ತೆ ಆಗಲಿಗೆ ಅವಾಗ ಅಂಚದು ನಮಗೆ ಜಾಸ್ತಿ ಪೋದು ಪಾತೇರ್ನತ್ ಅವಕಾಶ ಇಚ್ಚಲ್ಪ ಅಕ್ಕಲ ಫಿಲ್ಮದ ಸ್ಕ್ರಿಪ್ಟ್ದ ಐತನೇಟ್ ಡೈರೆಕ್ಷನ್ದ ಡಿಪಾರ್ಟ್ಮೆಂಟ್ ಡೇ ಬೇಲೆ ಮಲ್ತೊಂದು ಉಪ್ಪುನಾಗ ಅಂಚ ಮಸ್ತ್ ಎಡ್ಡೆ ಪರ್ಸನ್ ಮಸ್ತ್ ಐಟ್ ಇತ್ತು ಸೆಟ್ ಇತ್ತು ಅಂಚಿನ ಮಾತ ನಮ್ಮಕ್ಲೇ ಉಳ್ಳೇರು ಆ್ಯಕ್ಟಿಂಗ್ ವೈಸ್ ಪ್ರಕಾಶ್ ಅಣ್ಣನಕ್ಲು ದೀಪಕ್ ಅನ್ನಿ ಪುಷ್ಪಣ್ಣಿ ರಾಧಣ್ಣಿ ಅಂಚನೆ ಪದ್ಮಣ್ಣಿ ಅಂಚನೆ ಸ್ವರಾಜ್ ಅನ್ನಿ ನಮ್ಮ ಗುರುವ ರೋಲ್ ಮಾಡ್ತಾರು ಅಲ್ಟಿಮೇಟ್ ಆ್ಯಕ್ಟಿಂಗ್ ಕೊಡ್ತೀರು ಮಾತಿರಲ್ಲ ಪ್ರತಿಯೊಂದು ಏನೊಂದು ಕಲಾವಿದನ ರೋಲ್ ಎಡ್ಡೆ ಆತಿಜಿಂದ ಬಂದ್ರಿ ಪ್ರತಿಯೊಂದು ಕಲಾವಿದನ ರೋಲ್ ಎಡ್ಡೆ ಆತನು ಮಸ್ತ್ ಖುಷಿ ಆಂಡ್ ಒಂಜಿ ಕಾಂತಾರ ಪನ್ಪಿನ ಒಂಜಿ ಕಾಡ್ದ ಕತೆ ಒಂಜಿ ಎಡ್ಡೆ ಉಂಡು ಮಾತಿರಲ್ಲ ತೂಲೆ ತೂವಂದು ನಾಕಲಿ ಮಿಸ್ ಮಲ್ತಂದ ಥಿಯೇಟರ್ ಎಕ್ಸ್ಪೀರಿಯನ್ಸ್ ಮಿಸ್ ಆಪುನತೆ ನನ್ನ ಮೊಬೈಲ್ ತೂಯರ ತಿಕ್ಕೊಂಡು ಪಂಡದು ನಾ ಕಾತುಕುಲ್ ಹೊಡ್ಸಿ ಅಂಚ ಮಾತ ತೂ ಹೊಡ್ಚಿಲ್ಲ ಆ್ಯಂಡ್ ಒಂಜಿ ಥಿಯೇಟ್ರಿಗೆ ಪೋದು ನಿಕ್ಲೆ ಎಕ್ಸ್ಪೀರಿಯನ್ಸ್ ಮಲ್ತಾರ ಬಂದಾಂಡ ಒಂಜಿ ಅಲ್ಟಿಮೇಟ್ ಫೀಲಿಂಗ್ ನಿಕ್ಲೆಗೆ ತಿಕ್ಕೊಂಡು ಒಂಜಿ ಲೈಫ್ ಫುಡು ನಿಕ್ಲಿ ಈತನ ಒಟ್ಟು ಇಂಚಿನ ಈ ಟೈಪ್ದ ಫಿಲ್ಮ್ ನಿಕ್ಲು ತೂದುಪ್ಪಾಯರು ಬೇತ ಲ್ಯಾಂಗ್ವೇಜ್ನ ಮತ್ತು ಉಂಡು ಇಜ್ಜಿಂದತ್ತು ಮಲಯಾಳಂಸ್ ಮಾತ ಬಟ್ ಅವು ಬೇತೇನೆ ಲೆವೆಲ್ ಒಂದು ಬೇತೇನೆ ಲೆವೆಲ್ ಮತ್ತು ಲೆವೆಲೇ ಬೇತೆ ಉಂಡು ಕನ್ನಡದ ನಮ್ಮ ಟೈಪ್ಗೂ ತೂನಾಗ ಅಂಚ ನಂಜಿ ಮಾತೇರಲ್ಲ ಆಸೆದಾದ ಬಣ್ಣಗ ತುಳುಟುಲ ಒಂಜಿ ಮೂವಿ ಬರೋಡಿತ್ತಂಡು ಪಂಡ್ಪುಡು ಒಂಜಿ ಆಸೆ ಮಸ್ತ್ ಜನಟುಂಡು ನಮ್ಮ ತುಳುನಾಡು ಅವಾಗ ಬತ್ತಂಡ ಎಡ್ಡೆ ಬೊಕ್ಕ ಪಂಡ್ರೆ ಅಪ್ಸಿ ದಯ ಪಣ್ಣಗ ಒಂಜಿ ನನಾವು ಐಕ್ ಕೂಡ ಅಕ್ಲು ಪ್ರೋಸೆಸ್ ಆವಡು ಡಬ್ಬಿಂಗ್ ಪ್ರೋಸೆಸ್ ಆವಡು ಮಾತ ತುಳುಟ್ಟು ಪ್ರೋಸೆಸ್ ಆದ ಅಕ್ಲಿಗೆ ನಮಕ್ ಮುಲ್ಪ ಬುಡೋಡು ನಾನೊಂಚು ಟೈಮ್ಲ ಬೋಡಾಪುಂಡು ಬೊಕ್ಕ ಬುಡ್ಪೇರ ಅಂದ್ರೆ ನಮಗೆ ಗೊತ್ತುಜಿ ದಯ ಪಂಡ ಪೋಸ್ಟರ್ ಮಾತ ಬುಡ್ತೇರು ಒಂಜಿ ನಿರೀಕ್ಷೆ ಉಪ್ಪಲ್ಲಿ ಆತೆ ನಮಗೆ ತುಳುಟ್ಟು ಬರ್ರು ಪಂಡ ಒಂಜಿ ನಿರೀಕ್ಷೆ ಉಪ್ಪಲ್ಲಿ ಒಂಜಿ 100% ನಮಗೆ ಗೊತ್ತುಜಿದಲ್ಲ ಆಯ್ತಾ ಅಪ್ಡೇಟ್ಸ್ ಇಜ್ಜಿ ಇದಲ್ಲ ಅವಾಗ ಎಡ್ಡೆ ಒಂಜಿ ಮೂವಿ ಮಿಸ್ ಮಲ್ಪೊಡ್ಚಿ ತೂಲೆ ಐಕೋಸ್ಕರ ನಮ್ಮೊಂಜಿ ರಿವ್ಯೂನು ನಮ್ಮೊಂಜಿ ಚಾನಲ್ ಇತ್ತ ಪಾಡೊಂದುಪ್ಪುನು ಅಂಚ ಅದು ಬೆದ್ದಾಲ ವಿಷಯ ಇಜ್ಜಿ ಕಾಂತಾರ ನಮಕೊಂಜಿ ಎಡ್ಡೆ ಫೀಲಿಂಗ್ ಕೊಡ್ತುಂಡು ಎಡ್ಡೆ ಒಂಜಿ ಫಿಲ್ಮು ಮಿಸ್ ಮಲ್ಪೊಚ್ಚಿಂದು ಮಾತ್ರ ಪನ್ಪೇನು ಅವಾಗ ಈ ಲಾಗ್ ನಾನು ಈಡೆಗೆ ಏನು ಮಂತೊಂದಿಲ್ಲ ನೆಕ್ಸ್ಟ್ ಲಾಗ್ ತಿಕ್ಕುವೆ ಅದನ್ನ ಟೇಕ್ ಕೇರ್ ಬೈ ಸಿ